ಒಂದು ಸಾಟರ್ಡೆ ನೈಟ್ ಕೆಲವೊಂಚೂರು ಬ್ಯಾಲೆ ಇರ್ತಾನೆ ಮುಲ್ಪನೆ ಇಲ್ಲದೆ ಎದುರುಡೆ ಹೋಂದಿಲ್ಲ ಅಂಚೆ ಬ್ಯಾತ್ ಬ್ಯಾಲೆ ಉಂಡು ಅಂಚೆ ಬನ್ನಾಗ ಒಕ್ಕ ಒಣಸ್ ಮಂತ್ ಬರ್ಕನೊಂದು ವೆಜ್ ಅದ ಅಂಚೆ ಹೋಂದಿಲ್ಲ ಟೀ ಪಾಟ್ ಅತ್ತೆ ಒಂದು ಅವು ಚೇಂಜ್ ಆಯ್ನ ಪುದ ಅದೇ ಟೀ ಪಾಟ್ ಅಂತ ಪಿದಾಡ್ ಲೈಸ ಮಾಡ್ತದೆ ಮೆತ್ತಿಜ ಆಣಿ ಬನ್ನ ನಮ್ಮ ಪಿದಾಡ್ ಆನೆತ್ತಿಜ ಪಿದಾಡ್ ಈ ಟೈಮ್ ಪಿದಾಡ್ ನನ್ನ ಬಾರಿ ಖುಷಿ ಜನಕ್ಕಲು ಒಂದು ಪಕ್ಕ ಬ್ಯಾಲೆ ಉಂಡು ಅಲ್ಪಡ್ದು ಪಿರ ಬನ್ನಾಗ ಒಂಜಿ ಶಾಪ್ ಉಂಡು ಅಲ್ಪ 10-20 ದಿರಮ್ಗೆ ಕುಂಟು ಸಿಕ್ಕೊಂಡು ಕ್ವಾಲಿಟಿ ಆಯ್ತು ಎಡ್ಡೆ ಪೂಜಿ ಒಂದು ಇಲ್ಲಾಡ್ ಪಾಡ್ರೆ ಆಪುಂಡು ಒಂದಂತ ಲಾಯ್ಕತ್ತಲ್ಲ 7 ದಿರಮ್ಗೆ 7 ದಿರಮ್ಗೆ ಆವಲಿ ಚೀಪ್ ಉಂಡು ನಾನು ತಗೊಂದಿಲ್ಲ ಕೊಣತನ್ನೆ ಅಂತ ಹೋಚ ಎಣ್ಣೆಗೆಲೆಗೆ 7 ದಿರಮ್ಗೆ ಓಕೆ ಇಲ್ಲಾಡ್ ಪಾಡಲಿ ಮಕ್ಕ ಕಲರ್ ಪೂರ ಅಂಚೆನೆ ಸೇಮ್ ದಕ್ಕೊಂಡು ಚೂರು ಮಾತ್ರ ಬ್ಯಾತೆ ಚೇಂಜ್ ಇತ್ತು ಮುಲ್ಪನಂಜಿ ರೆಸ್ಟೋರೆಂಟ್ ಬತ್ತ ತೂಗೋಡ ಏನೊಂದು ನಂದು ಜಾಸ್ತಿ ಅದೆಂಕಲು ರಜೆ ತಾನಿ ಪಿದೆ ಬತ್ತಂಡ ಪಿದೆ ಆಪುಣ ಒಣಸ ಶನಿವಾರ ಐತಾರ ರಜೆ ಪುಣದ ತುಂಬ ಶುಕ್ರವಾರ ಶನಿವಾರ ರಜೆ ಇರ್ತಾರೆ ಶನಿವಾರ ಐತಾರ ರಜೆ ಅದ ಅಂಚ ಪಿದೆ ಬತ್ತಂಡ ಪಿದೆ ಆಪುಣ ಕೆಲವು ಸಲ ಮಾತ್ರ ಇಲ್ಲ ಬರ್ತಾ ಇಲ್ಲ ಡಾಕ್ಟಿಲ್ ಸರಿ ಇಜ್ಜ ಮಾತ್ರ ಪಿದೆ ಶಾಪ ಪಡವು ಜೋರ ಕಾಲು ಬೈಟು ಮಲ್ಪುಗ ಅಡಿ ಬೆಚ್ಚ ಆರು ಪರೋಟ ಎಲ್ಲ ಚೆನ್ನ ಮಸಾಲೆ ಎಲ್ಲಗೆ ತೊಂಡೇರು ನೈಟ್ ಹೊತ್ತು ತಿನ್ನೊಂದಿಲ್ಲ ನಾನು ಸೆಟ್ ದೋಸೆ ಆರ್ಡರ್ ಮಾಡಿದೆ ಅವು ನಾನು ಬರೋಡು ಅದೊಟ್ಟು ಆರು ತಿನ್ನೋಲ್ಲ ಸೆಟ್ ದೋಸೆ ಡಾರಿಗೆ ಕೊಡ್ತೇನೆ ಅಂತ ಚೆನ್ನ ಮಸಾಲೆ ಹಾಯ್ಕೊಂಡು ಎನ್ನಲವತ್ತು ಒಂದೇ ಅದ ನಾನು ಒಂಜೇ ಅದು ಅದನ್ನು ಅಡ್ಡನ್ लस्सी है जूस आता लस्सी ಏನು ಡಿಫ್ರೆನ್ಸ್ ಜ್ಯೂಸ್ ಇಲ್ಲ ಲಸ್ಸಿ ಪೇರ್ ಬಾರ್ಬೇಕು ತಿರ್ಗಾರು ಓಕೆ ಜ್ಯೂಸ್ ಎಲ್ಲ ಸೇಮ್ ಟೇಸ್ಟ್ ಅಂತ ಎಂಚನ್ ಎಡಣ್ಣ ಎಷ್ಟು ಗೋಲ್ಡಣ್ಣ ఉందేమి టూ ఇయర్స్ అవ్వకుండా తారి మండుతాయి కూలర్ స్వీట్స్ బాగా ఉన్నది స్వీట్ తారి వండుతాయి ಹಂಗಿపోతున్నారు ನಮ್ಮ ಲಕ್ಕನೆ ಸೆಟ್ ದೋಸೆ ದಿನಲ್ಲೇ ಒಂದು ಯುಗಾದಿದ ದಿನ ನಾನು ಪಾಯಸ ಅಂತಂದಲ್ಲೇ ಮುಲ್ಪ ಅಂತ ಕಡಲೆಬೇಳೆ ನಾನು ಎತ್ತಿದ್ದೆ ಕೋಡೆ ಅವೇನು ಬೈಪತಿ ಒಂದೆ ಕಡಲೆಬೇಳೆನ ಮುಲ್ಪ ಒಂಜಿ ಮುಕ್ಕಾಲ್ದಾತು ರೈಸ್ಗೆ ತಂದೆ ಒಂಜಿ ಗ್ಲಾಸ್ ಮುಕ್ಕಾಲು ಗ್ಲಾಸ್ ಈತ ರೈಸ್ ಮಾಡೊಂದಲ್ಲೇ ಬೊಕಂತೆ ಪೇರ್ಗೆ ಅದೆ ತಾರದ ಪೇರು ಕಡೆದಿದ್ದೆ ನಾನು ಅವೇನು ಪೇರು
ಗೆಪ್ಪೊಡು ಆಯ್ತು ತಾರಾಯಿ ಕಡೆದಿತ್ತೆ ಪೇರು ಗೆಪ್ಪೊಡು ಉಲ್ಪಾಯನ ಅವು ಅರಿನ ಕಡೆಯ ಮಿಕ್ಸಿ ಪಾಡ್ದು ಬೊಕ್ಕ ಕಡಲೆಬೇಳೆಲ್ಲ ಬೊಕ್ಕ ಅರಿನ ಬಾಯ್ಲ್ ಮಾಡ್ತಲ್ಲ ಲಾಸ್ಟದ ಪೇರು ಎತ್ತನದ ದನಿ ಪೇರ್ದು ಇದ್ದೆ ಲಾಸ್ಟದ ನೀರು ಪೇರನ್ನು ಪಾಡ್ದು ಅವೇನು ಮಿಕ್ಸ್ ಮಾಡ್ತಂದಿಲ್ಲ ಕೊದ್ದಿಡವು ಸರಿ ಮಿಕ್ಸ್ ಮಾಡ್ತಂದು ಪುಡಿ ಜನ ಅಡಿ ಪತ್ತುನತ ಅಂಜಾಯ್ಕೆ ಮಿಕ್ಸ್ ಮಾಡ್ತಂದಿಲ್ಲ ಇತ್ತವು ಅಂತ ಬೇಯ್ತಂಡು ಬೇಯಂ ಬತ್ತಂಡು ಸಕಲ ಈತ ದಪ್ಪಾಣ ಬೇಯ್ತದ ಬೇಗ ಆತ ದಪ್ಪ ಪಿನಿ ಬೇಳೆ ಬಾರ್ದಿನ ಮಸ್ತ್ ದಪ್ಪ ಅಂಡು ಯಾಕೆ ಸಣ್ಣ ಪೇರು ಪಾಡೋಡು ದನಿ ಪೇರು ಗೆತ್ತಿತ್ತಿನ ಒಂದು ಪೇರು ದನಿ ಪೇರು ಪಾಡೊಂದಿಲ್ಲ ಯಾಕೊಂತುಂಡು ಬೆಲ್ಲ ಪಾಡಿಯೇ ಬೆಲ್ಲ ಗುದ್ದು ಪಾಡ್ದು ಇಲ್ಲ ಎಂಜಿನ ಪಾಡ್ನಿ ಕರ ಉಣ್ಣೊಂದು ಬಾಯ್ಲ್ ಅವನೊಟ್ಟವು ಕರ ಉಂಡು ಕ್ಯಾನ್ ಹಿಡಿಯ ಪಾಡ್ನಿ ಕೊಂಚೂರು ಏಲಕ್ಕಿ ಗುದ್ದು ಪಾಡಿಯೇ ಏಲಕ್ಕಿ ನಂಚು ಗುದ್ದು ಪಾಡ್ನಿ ಪರ್ಮಳಾಪುನದ ಅಂದ್ರೆ ಬಾಯಿ ಸಿಕ್ಕನ ಎಡ್ಡೆ ಹಬ್ಬಜವು ಪರ್ಮಳಾಪುನ ಮಾತ್ರ ಪಾಡಿನಿ ಬೆಲ್ಲ ಕರ ಒಂದುಂಡು ದಪ್ಪ ಹಣ್ಣು ಬಕ್ಕಂತ ಪೇರಿತ್ತಿನ ಮೈತೇನ ಅವು ಏತ ನೀರು ಪಾಂಡಲ ದಪ್ಪ ಒಂದೇ ಪೋಪುಂಡು ಇತ್ತಾಯಿ ಕೊಂಚೂರು ಕ್ಯಾಶ್ಯೂನೆಟ್ ಪಾಡಿಯೇ ಅದಲ್ಲ ಫ್ರೈ ಮಲ್ಪೆರೆ ಪೋತಿಜಾಯ್ ತೊಟ್ಟಗೆ ಬೈಪುಣ್ಣು ನಂದು ಪಾಡ್ದು ಪುಡಿಯೇ ಈತ ದಪ್ಪ ಹಣ್ಣು ಬೊಕ್ಕ ಬೆಲ್ಲ ಒಂಚೂರು ಪಾಡಿಯೇನು ತೆಚ್ಚಿ ಚಪ್ಪೆತ್ತಂಡು ಅಂಚೆ ಬೆಲ್ಲೆಲ್ಲ ಕೂಡ ಒಂದು ಪಾಡಿಯಾನ ಫೈನಲ್ ಅರ್ತಲೆಗೆ ಇಂಚಾಂಡು ಪಾಯಸ ಒಂದು ನನ್ನೆಲ್ಲ ದಪ್ಪ ಹಾಪುಂಡು ನೀರು ಪಾಡ್ದು ಹೊಡ್ತು ನಾನು ಬಾಜನಕ್ಕೆ ಇತ್ತು ನನ್ನ ಪಾಯಸ ರೆಡಿ ಆಂಡ್ ಇದು ಮೊರ ಅನ್ಕೊಳತ್ತಿನ ಡ್ರೆಸ್ ಪಡ್ನೆ ತಾನೆ 7 ದಿರಮ್ದ 7 ದಿರಮ್ದ ಡ್ರೆಸ್ ಒಂದು ಇಂಚಿನ ಪಾಡ್ದು ಲೆಕ್ಕನೇ ಉಂಡೇನು ಅಂಚೆ ಪಾಡೋಣ ಅಂಚಿನ ಕಲರ್ ಪೂರ ಒಂಜೆ ಲೆಕ್ಕತ್ತನೆ ರೇಟ್ ಹಾಕೋಣ 1 ದಿರಮ ಕಾವಲಿ ಉದ್ದೊಂಜಿ 150 ರೂಪಾಯಿ ಬಿಟ್ಟು ಹಾಕೋಣ ಒಂದು ಬಕ್ಕೊಂಜಿ ರಡ್ಗೆ ತಂದೇನು 7 ದಿರಮ್ದ 14 ದಿರಮದ ರಡ್ಡು ಇರೋಡು ವೈಟ್ ಪ್ಲೇನ್ ವೈಟ್ ಇದು ಡಿಂಜ ಮತ್ತು ಕಲರ್ ಬರುತ್ತೀವಿ ಇಂಚಿನಾಗ ಬರುತ್ತೀವಿ ಕೊಂಚ ಪಿಂಕ್ ಕಲರ್ ಇಡ್ತೀನಿ ನಂಗೆ ಇಷ್ಟ ಆಜು ಪಿಂಕ್ ಕಲರ್ ನಂಗೆ ಇಷ್ಟ ಆಗುತ್ತೆ ಇಂಗ್ಲೆಂಚನೆ ಇದು ಗಂಟು ಮುಟ್ಟ ಬರ್ಕೊಂಡು ಹಿಂದೆ ಮಕ್ಕ ಮರನಂಜಿ ವೀಡಿಯೋ ಪಾಡ್ಯದ 10 ದಿರಮ್ದ ಪ್ಯಾಂಟ್ ಪಸರಿ ಪೋಯನೊಂದು ಆಣಿ ಪಸಂಬೈದಜಿ ಅಲ್ಲಿ ಅವು ಪ್ಯಾಂಟ್ ಇತ್ತು ಮಾತ್ರ ಅವು ಗಲ್ಸ್ನಾಗೆಲ್ಲ ತೋಜುಡು ಎನ್ನ ಸೈಜ್ ಎತ್ತಿಜಿ ಲಾಸ್ಟ್ ಏತ 26 ಸೈಜ್ ಮಾತ್ರ ಇತ್ತೀನಿ 26 ಲಾಸ್ಟ್ ಬಂಡೆ 25 26 ಲಾಸ್ಟ್ ಸೈಜ್ ಅವು ಎಂಕೊಲ್ಲ ಹಾಪುಣ ಎಂಕ 30 ಜಂಡ 32 ಹಾಕಿನಿ ಕೆಲವು ಪ್ಯಾಂಟ್ 30 ಹಾಪುಣ ಕೆಲವು ಪ್ಯಾಂಟ್ 32 ಸರಿ ಹಾಪುಣ ಕೆಲವು ಪ್ಯಾಂಟ್ 30 ಸರಿ ಹಾಪುಣ ಅಂಚ ಅಲ್ಲಿತ್ತಿಜಿ ಅದ್ರಲ್ಲಿ ಮಲ್ಲ ಸೈಜ್ ಬುರತ್ತಿನ ದೇಗ ಪಾಡು 10 ದಿರಮ್ ಕೊರ್ಪೇರು ಅವರ ಬತ್ತಿನ ಪೂರ ಬ್ಯಾತೆಲ್ಲಗೆ ತುಂಬೋಪೇರು ಅಂಚ ಆಫರ್ ಪಾಡ್ತೇರು ಒಂಜಿ ಪ್ಯಾಂಟ್ ಮತ್ತೆ ಕಾಡೆ 1K ನಾಡು ಮಸ್ತ್ ಟೈಮ್ ಉಡ್ಬಕ್ಕ 1K ಅಂಡು ಬಾರಿ ಬಂಗೋಡು ಅಂಚ ಒಂಜಿ ಖುಷಿ 1K ಅನ್ನೊಂದು ಈ ವರ್ಷ ಪಟ ಸಬ್ಸ್ಕ್ರೈಬರ್ ಆಯ್ತು ಏನೋ ಗೊತ್ತಿಜ್ಜಿ ಇದು ಲಾಸ್ಟ್ ಇಯರ್ ಸ್ಲೋ ಹೋಗಿತ್ತು ಈ ಸಲ ಒಂಜಿ ಬೇಗ ಆಂಡಪ್ಪ ಏನೋ ಗೊತ್ತಿಜ್ಜಿ ಬೊಕ್ಕ ಬೇತೆ ಕಂಟ್ರಿದಾಗ ಮತ್ತೊಂದು ಮಂತೊಲ್ಲೇರು ಅವು ಪುದರ್ ಮಾತ ತೂವನ ಹಿಂಗೆ ಓದರಿಗೆ ಹಬ್ಬಜಿ ಆ ನಮ್ದು ಪುದರ್ ಮೆರಡ ತೋಜ ನಾವು ಪುದರ್ ಒಂಜಿ ವರ್ಡೇ ಓದರೆ ಹಬ್ಬಜವು ಮೇರೆ ಗಂಡು ಗೊತ್ತುಪುಣ ಆಫೀಸ್ ಮತ್ತು ಉಲ್ಲೇರ ತಗಲು ಪುದರ್ ತೂದು ಆ ಗಂಟೆದಾಗ ಗೊತ್ತಾಪುಣ
ಅಂಚ ಮೇಡದ ತೋಜಾನೆ ಅವು ನೋಟಿಫಿಕೇಶನ್ ಬರ್ಕೊಂಡತ್ತ ಸಬ್ಸ್ಕ್ರೈಬ್ ಮಾಡ್ತೀನಾಗಲ್ಲ ಐಟ್ ತೂಪಿನೇನು ಆಗಲ್ಲ ಚಾನಲ್ ಪೂಜೆ ಕೆಲವ್ರನ್ನ ಜಾಯಿನ್ ಆಗ್ತಾರೆ ಏನು ಅರ್ಥ ಹಾಕೊಂಡು ಗೊತ್ತು ಜಾಗಲ್ಲಿ ಅಂಚ ಬಕ್ಕ ಸಬ್ಸ್ಕ್ರೈಬ್ ಮಾಡಿರಂಗೆಲ್ಲ ಮಾತಾಡಲ್ಲ ಮಸ್ತ್ ಥ್ಯಾಂಕ್ಸ್ ಚೆಂದ ಸಪೋರ್ಟ್ ಮಾಡ್ಕೊಳ್ಳಿ ನನ್ನಲ್ಲ ವೀಡಿಯೋಸ್ ಪೂರ ತೋಲೆ ಅಂತ ಈ ವರ್ಷ ಲಕ್ಕಿ 1K ಅಂದ ಬಾರಿ ಬಂಗಾಡು ಅವೇ ಬಕ್ಕದಾಲಜ್ಜಿ ನೆಕ್ಸ್ಟ್ ವೀಡಿಯೋ ಸಿಗ್ತೇನೆ ನಾನು ಬಾಯ್ ಬಾಯ್